ಹಾಯ್ ಹಲೋ ನಮಸ್ಕಾರ ಫ್ರೆಂಡ್ಸ್. ಗಂಟೆ ಹಾಕೊಂಡು 6:36 ಕಾಂಡೆ ಉಲ್ಲರ ಕಾಂಡೆ ಎನ್ನ ಲಕ್ಕದು ಉಲ್ಲರ ಕಾಂಡೆದನ ಮೀದಾಂಡು ಇತ್ತೆ ಯಾನು ಮಲ್ಪುನ ಸುರುತ ಬೇಲೆ ಏನ ತುಕ್ಕ ನಮ್ಮ ಬಲ್ಲೆ ಅಲ್ಲೇ ಬತ್ತಿ ತುಲೆ ಎತ್ ಪೊರ್ಲುಡು ಅರ್ಲೊಂದುಂಡೊಂದು ಎಂಕಲ್ಲೋಡು 24 ಗಂಟೆಲ ಬತ್ತಿ ಅರ್ಲೊಂದು ತೆಪ್ಪುಂಡು ಇದು ಪೂರ ಸಾಮಾನು ತೆಗೆದು ದೇವ್ರನ್ನ ಪೂಜಾಲ್ ಮಲ್ಪುಗ ಬಲೆ. ಪೂರ ತೆಗೆದಾಕಿನ ಪೂರ ಮಂಟಪನ್ ಪೂರ ಹಚ್ಚಿದು ಪೂರ ಅಂಚಿನ ತೀದು ಫೋಟೋ ಪೂರ ದೇವೇರ್ನ ಬೊಕ್ಕ ಪೂ ಪೂರ ಪಾರ್ದು ಪೂಜೆ ಮಲ್ಪುನ್ಯ. ಗಣಪತಿದ ಮೂರ್ತಿ ಉಂಟು ಎಂಕಲ್ ಎಂಟ್ರೆನ್ಸ್ ದೀಪಿನ ಐಕ್ಲ ಪೂ ಪಾರ್ದು ದಿಯೆ ಪೂರ ದೇವೇರ್ನ ಅಲಂಕಾರ ಆಯ್ ಬೊಕ್ಕ ಕರ್ಪೂರದ ಆರತಿ ತೋಜಾದು ಅಗರಬತ್ತಿ ತೋಜಾದು ದೇವರ ಗಂಟೆ ಬಿಡೋದು ಶಂಖ ಉರ್ತುದು ಆಯ್ ಬೊಕ್ಕ ಎನ್ನೈನಿತ ಪೂಜೆ ಆಂಡ್ ಧೂಪಲ ಪೊತ್ತಾದ ಪುರದಿದಾಂಡ್ ಏರ್ ಪೂರ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಗುಲು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಚಾನೆಲ್ನ ತೂಲೆ ಸಪೋರ್ಟ್ ಮಲ್ಪ್ಲೆ. ಥ್ಯಾಂಕ್ ಯು.